Hey guys, enjoy ಮಾತಿರಲ್ಲ and welcome back to my YouTube channel Pooja Tulu vlogs. Yes, ಈ ವ್ಲಾಗ್ ಸ್ಪೆಷಲ್ ದಾದ ಪಂಡ ಇನಿಕ್ಕೆ ನನ್ನ ಚಾನಲ್ ಸ್ಟಾರ್ಟ್ ಬಂದದ್ದು ಒಂಜಿ ವರ್ಷ ಅಂಡ. ಆ್ಯಕ್ಚುಲಿ ಇನಿಕತ್ತು ಕೋಡೆಗೆ ಒಂಜಿ ವರ್ಷ ಇನಿ ಇನಿ ಎನ್ನ ಊರ್ದ ಜಾತ್ರೆ ಪಂಡ ಲಾಸ್ಟ್ ಪೀರಿಯಡ್ ತೂದುಪ್ಪಾರೆ ಎನ್ನ ಬ್ಲಾಗ್ ಫಸ್ಟ್ ಬ್ಲಾಗ್ ಅವೇ ಉಂಡು, ಜಾತ್ರೆದ ಬ್ಲಾಗೇ ಉಂಡು. ಅಂಚ ಇನಿ ಎನ್ನ ಊರ್ದ ಜಾತ್ರೆ. ಅಂಚ ಇನಿ ಅನಿತ್ತೆ ಇನಿ ಬ್ಲಾಗ್ ಸ್ಟಾರ್ಟ್ ಮಾಡ್ತಂದುಲ್ಲ. ಇತ್ತೆ ನೈಟ್ ಒಂದು 7 ಓ ಕ್ಲಾಕ್ ಆಂಡ್ ಇತ್ತೆ ಬ್ಲಾಗ್ ಸ್ಟಾರ್ಟ್ ಮಾಡ್ತಂದುಲ್ಲ. ಆಯ್ ದುಂಬು ನಿಕಲ್ ನನ್ನೆಲ್ಲ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಆದ ಜನ ಆಯ್ನತಿ ಬೇಕು ಸಬ್ಸ್ಕ್ರೈಬ್ ಮನ್ಪುಲೆ. ಅಂಚನೆ ವೀಡಿಯೋ ಇಷ್ಟ ವೀಡಿಯೋಗೆ ಲೈಕ್ ಮನ್ಪುಲೆ, ಬೊಕ್ಕ ಶೇರ್ ಮನ್ಪುಲೆ. ಅಂಚನೆ ವಿಡಿಯೋದ ಬಗ್ಗೆ ದಾದ ಅನಿಸಿಕೆ ಇತ್ತೆ ಕಮೆಂಟ್ ಸೆಕ್ಷನ್ ಪನ್ಲೆ. ಸೊ ಇತ್ತ ಈ ವಿಡಿಯೋ ನಮ್ಮ ಸ್ಟಾರ್ಟ್ ಮನ್ಪುಗ. ತೂಲೆ ವಿಜಯ್ ಇದೆ. ಆಯನ ಮೇಟಿಡಿ ಇದು ಆದಿತ್ತು ಒಂಥರ ಎಲರ್ಜಿ ಎಲರ್ಜಿ ಅದು ಜೈದೆ ಬಲೆ. ಫ್ಯಾನ್ದಿಲ್ಲ ಗಾಡಿ ಬರೋದುಂಡಾ? ಅಂಚ ಇತ್ತ ಪೋಯಿ ನಮ್ಮ ಮಾಮಿ ನಡಿ ಪೋಯ. ಆ್ಯಕ್ಚುಲಿ ಮಧ್ಯಾಹ್ನ ಮುಲ್ಪ ವ್ಲಾಗ್ ಶೂಟ್ ಮನ್ಪುಗಂದಿತ್ತ, ಪಂಡ ಮಧ್ಯಾಹ್ನ ಮುಲ್ಪ ಗಮ್ಮತ್ತು, ನೈಟ್ ಎಂಕ್ಲ ಅಲ್ಪ ಗಮ್ಮತ್ತು ಅಂದ್ ರಡ್ಡಿಲ್ಲಗ್ಲ ಒಂಜೆ ಒಂಜೇ ಜಾತ್ರೆ. ಅಂಚ ನೈಟ್ ಮಧ್ಯಾಹ್ನ ವ್ಲಾಗ್ ಮನ್ಪುಗಂದಿನ್ಯ, ಬಟ್ I couldn't. ಅಂಚ ಇತ್ತನೆ ಪೋಂದುಲ್ಲ. Let's go. ಕತ್ತೆಲ್ಲ ಉಂಡು. ನನ್ನ ನೇಮ ಸ್ಟಾರ್ಟ್ ಆತಿಜಿ, ಲೇಟ್ ಆಪ್ ನಾನಾಗ ಐಡ್ ದುಂಬು ಮುಲ್ಲರ ಬರ್ಕ ಅಂದ್ ಸಿ ಅರ್ ಕೈ ಮಗೆ ಕುಜ್ಜಲ್ ಬರಿ ಕಾಣ್ಪ್ಲಿ ಮೇರೆ ನಿಕಲ್ ಬೊಕ್ಕ ಪಿದಾಡಿ ಬೊಕ್ಕಲ್ಲ ತೂಪಾರು ಜೊತೆ ಕೊಲ್ಲೇರ್. ಓಕೆ, ಮಾಮಿನಲ್ಪದ ಸ್ಪೆಷಲ್ ದಾದ ಗೊತ್ತುಂಡೆ ನಿಕ್ಲೆಗ್? ಬಿರಿಯಾನಿ. ಮಸ್ತ್ ವೆರೈಟಿ. This is mushroom ಅತ್ ಮಶ್ರೂಮು ಬಿರಿಯಾನಿ, ಬೊಕ್ಕ soya chilli, mushroom gravy, biryani ಸುಮಾರು ಇತ್ತು ಐಟಮ್, ಪಾಯಸ ಮಾತ ಇತ್ತು. ಯಾ ಮಧ್ಯಾಹ್ನ ವ್ಲಾಗ್ ಮನ್ಪೊಡು ಎನ್ನಿನ್ ಬೇರೆ ಬರ್ತೀರಿ. ಮಾಮ್ ಮೈ ಮಾಮಿ ಬೇರೆ ನಿಕ್ಕಲ್ ತೂದು ಪರತಿ. ಒಂಜಿ ಹಾಯ್ ಮನ್ಪ್ಲೆ, ಹಾಯ್ ಮನ್ಪ್ಲೆ, ಹಾಯ್. ಅರುಷಿ, ಸೇ ಹಾಯ್. ಏ ಹೇ ಹೇ ದಾದನ್ ಪುನಿ ಇನ್ನೊಂದು ಬೀಡ ಮನ್ಪುಗಂದು ಎಲ್ಲ ಪೋಪುನ ತಂಬಿ ಇತ್ತಿದ್ರೆ ನಮ್ಮೆಲ್ಲಡಿತ್ತೆ ನನ್ನ ಪೋಪಿನಿ ಆಯ್ ಅಂಬೆ ಬೈದಿಜ್ಜೆ ನಮ್ಮೆಲ್ಲ ಕೋಪ ಎಲ್ಲಿಪ್ಪೆ ಮೊಲೇನು ತೂಪರತ ಚಮ್ಮಿ. ఆయన ಕಾನ್ಫಿಡೆನ್ಸ್ ಪಂಡ ఆయన. ಪನ್ ಈ ಪನ್ ಈ ಪನ್ ಈ ಪನ್ ವಿನ್ನು. ಜಾತ್ರೆ ಸೇ. ಪಂದೆ. ಬಾಯ್ ಬಾಯ್ ಚಿಲ್ಡ್ರನ್ ಬಾಯ್. ಪನ್ಪೆ ತೋದಲ್ಲ ಇರ್ನ ಮೋನೆ ಬೇರೆ ಕೋಡೆ ಮೆರ್ನ ಊರ್ದ ಜಾತ್ರೆಗೆ ಪೋತೀನಿ ಬರ್ಯಾರೆ ಬಿಡ್ತಿದ್ದಾರೆ. ಇನ್ನು ಕತ್ತಲೆ ಒರ್ಮಂಟೆಗೆ ಬರೋದಿಲ್ಲ ನಮ್ಮ ಊರ್ದ ಜಾತ್ರೆ. ಬೇರೆ ಏರ್ ಪಂಡ ಗೊತ್ತುಂಡು? ಏ ನಮ್ಮ ನಮ್ಮ ಏ ನಮ್ಮ ನಮ್ಮ ಏರ ಗೊತ್ತು ಜನ. ಅತ್ತಮ್ಮ ಏನ ಯೂಟ್ಯೂಬ್ ಚಾನಲ್ ದಕ್ಲೆಗ್ ಮಾತ ಇರೇನ ಗುರ್ತಾವಡು. ಐಕೆ ಬನ್ನಿಡ. ಹಾ, ಬಾಯ್ ಅಮ್ಮ. ದೊಡ್ಡ ಅನುಕೂಲ. ಹಾ, ದೊಡ್ಡ ಕೊರ್ಪೆ ಅಮ್ಮ. ಬಾಯ್ ಬಾಯ್. Bye. See this beautiful lady. Hi guys, hi hi ಪನ್ನುಲೆ. ಏ ಇತ್ತೆ ಆಯ್ನ ಹಾಯ್ ಪೊನ್ನುಲೆ. ಓಕೆ, ದಾದ ಪಂಡ ಇತ್ತೆ ನಿಕ್ಲೆ ನನ್ ಪೂರ ತೋಜಾಯ್ತು. ಕೆಲವು ಜೋಕ್ಲೆನ್ ಪೂರ ಅಕಲ್ ಪೂರ ಎನ್ನ ಅಮ್ಮನ ಮೆಗ್ದಿನ ಜೋಕುಲು. ಎಂಕ್ ಪಾತ್ರ ಒಂದು ಜನ ಪಂಡ ಅಲ್ಪ ಜೋರ್ ಬ್ಯಾಂಡ್ ನೇಮ ಸ್ಟಾರ್ಟ್ ಆದಿತ್ತು, ಜೋರ್ ಬ್ಯಾಂಡ್ ಕೇಳೊಂದಿತ್ತು. ನಾ ಎಡ್ಡಾತ್ ಎಂಕ್ ಪಾತೆರ ಇಜ್ಜೆ. ಐಕೆ ನಿತ್ತೆ ನಿಕ್ಲೆ ಪನೊಂದಿಲ್ಲ. ಅವು ಏರು ನಿಕ್ಲೆ ಗೊತ್ತಾವಡತ ಅಂತ ಒಬ್ಬರು ಅಕಲ್ ಪೂರ ಬತ್ತಿದ್ದೀರ. ಆಂಟಿನ ಅಕಲ್ ಪೂರ ಅಕಲ್ ಪಿದಾಡಿಯರು ಪಂಡ ಈಗ ವ್ಲಾಗ್ ಮಂಡ್ರೆ ಮಸ್ತ್ ಜನ ಬತ್ತಿದ್ದಿತ್ತೀರ. ಅಕ್ಲೆಗ್ ಬಲಸೋಡು ನಮ್ಮ ಮಸ್ತ್ ಲೇಟ್ ಆಂಡ್. ಅಂಚೆ ನಿತ್ತ ಬ್ಲಾಗ್ ನನ್ನರ್ದೊಕ್ಕ I think ಚೂರು ಫ್ರೀ ಉಲ್ಲ ಅಂದ ಆಪುಂಡು. ಇತ್ತೆ ಅಕ್ಕನ ಅಕ್ಕಲು ಬತ್ತೀರ ಒಳ್ಳೆ ಅಕ್ಲೆನ್ ತೋಜಾಯ್ ನಿಕ್ಲೆ. ಒಂಜಕ್ಕ ಲೇಟ್ ಆದ್ ಬತ್ತೀರ. ನಾ ಪಂಡತ ಕೋಡೆ ಕೊಟ್ರೆ ಗೊತ್ತಿದೆ ನೇಮ್ ಐತೆ. ಅಂಚೆ ಅಲ್ಪ ಪೋದು ನೀ ನಮ್ಮೆಲ್ಲ ನೇಮ್ ಅಂಚೆ ಅಕ್ಕಲ್ ಪೂರ ಇಡೇ ಬೈದೇರು. ಬಾಯ್ ಬಾಬಿ ಬಾಬಿ. Chicken leg piece. Thank ನಮ್ಮ ಸಾನಗು ಪೂ ಕೊನೋಡು ಸರಿಸ್ತ ಪೂ ಪೋಪಿಲ್ಲಮ್ಮ ಇದು ಲೇಟ್ ಆಂಡ್ ಪತ್ತ ಒಂದು ಹೊತ್ತನ್ನು ಬಂದಿದೆ ಪತ್ತ ಎಕ್ಸಾಕ್ಟ್ 10. ಕುಸುಮದ ಮಾಲೆಗಳು ವಾಲಿಯ ಭಾಗ್ಯಗಳು ಸುತ್ತು ಸುತ್ತಿ ಅರುಣ ಮದಕಾರ ಶ್ರೀಪ್ರದ ಬಯಲಲ್ಲಿ ಅಲ್ಲೇ ಹುಟ್ಟಿ ಉದಿಸಿ ಉರಿದು ಬಂದಳು ಶ್ರೀ ಮಹಾಲಕ್ಷ್ಮೀ ದೇವಿ. ನಿಮ್ಮ ಪಾದಕ್ಕೆ ನಮೋ ನಮಸ್ತೆ, ನಮೋ ನಮಸ್ತೆ. ಓಂ ಶ್ರೀ ಅರಿವೇ ಅರಿವೆನೆಂದು, ಮೇಲುಪಾದಗಳ ವರುಣವೇನೆಂದು, ಆದಿತ್ಯ ತೇಜದ ವರುಣವೇನೆಂದು, ಮಣಿ ಗಂಟಿನ ವರುಣವೇನೆಂದು, ನಾಗರ ಮಣಿಗಂಟಲಿನ ವರುಣವೇನೆಂದು. ಎಲ್ಲಿಯ ಬಟ್ಟಲ ಉರುಣವೇನೆಂದು, ತೊಡೆಯೇನೆಂದು, ಗಜ ಭೀಮನ ತೊಡೆಯ ಉರುಣವೇನೆಂದು, ಒಟಿವೆ ನಡುವೆನೆಂದು, ಕರ್ಕಿನ ಉರುಣವೇನೆಂದು, ಒಟಿವೇನೆಂದು, ಪೂರ್ಣ ಕಲಸೆಯ ಉರುಣವೇನೆಂದು, ಒಕ್ಕಲುವೇನೆಂದು, ತಾವರೆ ಅರಳುವ ಹೂವಿನ ಉರುಣವೇನೆಂದು, ಮುಗಿಲುವೇನೆಂದು, ನೇತಾಡುವರಗಿನ ಉರುಣವೇನೆಂದು, ಎದೆಯೇನೆಂದು, ಸೂರ್ಯಕಾಂತಿಯ ಉರುಣವೇನೆಂದು, ಕೈವೇನೆಂದು, ಕನಕಶಾಲೆಯ ಉರುಣವೇನೆಂದು, ಕೈ ಬೆರಳುಗಳೇನೆಂದು, ಕಾಮದೇವರ ಬೆಳ್ಳಿಯ ಸರಪಾಣಿಯ ಉರುಣವೇನೆಂದು, ಕೊರಳುವೇನೆಂದು, ವಿಘ್ನೇಶ್ವರನ ಕರಳಿನ ಉರುಣವೇನೆಂದು, ತುಟಿಯೇನೆಂದು, ತೊಲ್ಲೆ ಹಣ್ಣಿನ ಉರುಣವೇನೆಂದು, ಉಲುವೇನೆಂದು, ಉರಿಗೆಜ್ಜೆಯ ಉರುಣವೇನೆಂದು, ನಾಲಗೆಯೇನೆಂದು, ರಕ್ತದ ಉರುಣವೇನೆಂದು, ಬಾಯಿಯೇನೆಂದು, ಕರ್ಪೂರ ಬೀಜದ ಉರುಣವೇನೆಂದು, ಮೂಗುಗಳೇ ಹಾಯ್ ಮನ್ಪ್ಲೆ ಅಣ್ಣ, ಹಾಯ್ ಮನ್ಪ್ಲೆ, ಹಾಯ್ ಮನ್ಪ್ಲೆ. ಚಿನ್ನ ವೀಡಿಯೋ ఆయన ಮೂನೇನೆ ಬೇತೆ ಬರ್ಪುಂಟುಲೆ. This is called twister. ಮೊದಲು ಪೂಜಾರ ನಿಕ್ಲೆ ಕಾಲ್. ಇಪ್ಪನ ಬೆಟ್ಟ ಟ್ವಿಸ್ಟರ್ ಐತಾರ. ಕೊರ್ಲೆ ಅಂಕೊಂಜಿ ಐಸ್ ಕ್ರೀಮ್. ಐಸ್ ಕ್ರೀಮ್ ಆನ್ ಪಡ ಟ್ವಿಸ್ಟರ್ ಬೈದಿನ ರಡ್ಡ್. ಬೈದಿನ ರಡ್ಡೆ ಮೂರು ಪ್ರತಿ ವರ್ಷ ಐಸ್ ಕ್ರೀಮ್ ಬರ್ಕೊಂಡು ಪೊಟೆಟ್ ಟ್ವಿಸ್ಟರ್ ಒಂದು ಪೊಸತ್ ಬೈದನ್ ಲಕ್ ಲಕ್ಕಡ್ ಬರ್ತೀವಿ ನಾವು. ನೀನು ಅವ್ರು ಬರ್ಪುಜು ಖಾಲಿ ಐಸ್ ಕ್ರೀಮ್ ಅಂಗಡಿ ಮಾತ್ರ. ಆ ನೇಮಾಂಡ್ ಪಲಾರ ಒಂದುಂಡಿತ್ತೆ, ಪಲಾರ ಬೊಕ್ಕ ನೇಮಾಂಡ್ ಪತ್ತು ಪತ್ತರ ಮುಗಿಯೋಣ. ಲಾಸ್ಟ್ ದಾನಿ ಬೇಗ ಮುಗಿಯೋಡು ಮಾತ್ರ, ಫಸ್ಟ್ ದಾನಿ ಮಾತ್ರ ಕೋಳಿ ಲೇಟ್ ಹತ್ರ 1 ಗಂಟೆ ಮುಟ್ಟ ಆಗ್ತದೆ. ಪ್ರೀತಮ್ ಏ ಪೋಸ್ತು ಲಾಯನ. ಕೋನ್ ತಿನ್ಪಿನಿ, ಕೋನ್, ತಿರಮಿಸು ಕೋನ್. ಮೂಲುಪ್ಪುನ ಒಂಜಿ ಐಸ್ ಕ್ರೀಮ್ ಅಂಗಡಿಯ ಈ ಬಾಲ್ ಐಸ್ ಕ್ರೀಮ್ ತನ್ ಪೋ, ಬಾಲ್ ಐಸ್ ಕ್ರೀಮ್ ತನ್. ಬಾಲ್ ಐಸ್ ಕ್ರೀಮ್ ಗುಪ್ಪುಜಿ ತಿನ್ನೋಲಿ ಬೇಗ. ಅಮ್ಮ ಒಂಜಿ ತನ್, ಆ ಕುಲ್ಫಿ ದೇತನ್ ಅಮ್ಮ, ಅಮ್ಮಗೊಂಜಿ ಕುಲ್ಫಿ ದೇತನ್. ಆಯ್ತು, ನೆನ್ನೆ ಪರಿಪ್ಪೇನ ಅಂದಿತ್ತೆ ಅವ ಅವ. Wow, tasty tasty. ತಿರಮಿಸ್ ರಡ್ಡ್, ತಿರಮಿಸ್ ರಡ್ಡ್ ಬೊಕ್ಕ ಒಂದು ಕುಲ್ಫಿ ಮೂಜಿ, ಕುಲ್ಫಿ ಮೂಜಿ ಬೊಕ್ಕ ಒಂಜಿ ಮಟ್ಕ. ತಿನ್ನ ಗೊತ್ತೇಜಿ ತಿನ್ನೊಂದಿಲ್ಲ ಪಂದ ಬಿಕ್ಕನು. ಇದುಂಡು ಐಸ್ ಕ್ರೀಮ್, not bad. ಜಾತ್ರೆ ಎಲ್ಲ ಮುಗಿನ ಸತಿದ ನಾನು ಬರ್ಪಿನ ಸಲ. ಕತ್ತಲಾಂಡು ಒರಿಯೇ ಪೋಂದುಲ್ಲ ಐಸ್ ಕ್ರೀಮ್ ತಿನ್ನೋ ಒಂದು ಅಂದೆ. ಆಯ್ನ ಮೇಲೆ ಡಿಡಿ ಬೆಸರೊಪ್ಪು ಬೂರ್ದುನು ಚೂರು ಕಮ್ಮಿ ಅನ್ ಮಾತ್ರ. ಅತ್ತ ಚಿನ್ನು, ಕಮ್ಮಿ ಮಂತ ಇರ್ತೆ ಸ್ವಾಮಿ. ಜಾತ್ರೆ ದಾದಂದಿಜ್ಜು ಕುಲು ಒಂದು ರೀಲ್ಸ್ ತೂ ಒಂದು ಅವಳ ತೂಪುನಿ ಅಲ್ಲಾನೆ ಮೋಸಂಟಿಗೆ ಡರಿಪ. ಬುರಿನಿ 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 ಅವ ಅಂಜನೆ ಮೂರು ಕುಲೊಂದು ರೀಲ್ಸ್ ಒಂದು ಅಲ್ಪ ಕುಲೊಂದು ದೇವರ ಶಿಕ್ಷಕರನ್ನೇ. ಹಲೋ ಬೈ. ಸವಿತಕ್ಕ ನಮ್ಮೆಲ್ಲ ಎಲ್ಲ ಬರ್ಪೇರಿಗೆ ಮನಸ್ಸುನಿಯರೆ. ಪಿದೆ ಒಂಜಿ ತೋಪುಡು ಬಾರ್ದಿತ್ತ ದೀಪ ಮೆರ್ನ ವೇದನೆ ಕೇನ್ಲೆ. ಮಧ್ಯಾಹ್ನ ಉಂತಿನಾಗೆ ಅರ್ನ ಫ್ರೆಂಡ್ಸ್ ನಕ್ಲು ಬರ್ತಿತ್ತಾರೆ. ಎನ್ನ ಫ್ರೆಂಡ್ಸ್ ನಕ್ಲೆಲ್ಲ ಪಂಡೆ ನಮ್ಮ ಪಂಡೆ ಫ್ರೆಂಡ್ಸ್ ನಕ್ಲು ಬರ್ತಿನ ಬೊಡ್ಚಿ ಬೊಡ್ಚಿಂದತ್ತು ಪಂಡ. ಎಂಕ್ಲ ಕಾಂಡೆ ಗಮ್ಮತ್ ಮಂತ್, ಕತ್ತಲೆ ಗಮ್ಮತ್, ಕಾಂಡೆ ಮುಕ್ಲಿಲ್ಲ ಗಮ್ಮತ್. ಮಧ್ಯಾಹ್ನ. ಮಧ್ಯಾಹ್ನ ಕಾ ಮಧ್ಯಾಹ್ನ ಮೊಕ್ಲಿಲ್ಲ ಗಮ್ಮತ್ ಅಂದ್ರೆ ನಮ್ಮೆಲ್ಲ ಗಮ್ಮತ್ ಮನ್ಪುಜಾತ ಬೊಕ್ಕದಾಯಿಗ. ಚಿನ್ನ ಕಾರ್ ನಾನು ಈ ಸರಿ. ಚಿನ್ನು ಕಾರು ಪೂರ ವೀಕ್ಷಣೆ ಮಂತೊಂದುಲ್ಲೆ ದೆಪ್ಪಡು ಬೇಕಡ್. ಬೊಕ್ಕ ನಮ್ಮ ಕೋಲಿ ಅಮ್ಮ ಲೆಪ್ಪುಲೆ ಅಮ್ಮ ಈರು ಐಕ್ ಸಾಕಣ ಲೆತ್ತು ಲೆತ್ತದು. So guys, that's it for today's video. ಈ ವಿಡಿಯೋ ನೆಟ್ಟಿಗೆ ಎಂಡ್ ಮಾಡ್ತಂದುಲ್ಲ. ಗಂಟೆ 12 ಗಂಟೆ ಒಂದು ಬತ್ತಂಡು ನೇಮ ಬಿರಿದಿಜಿ ನಾನೆಲ್ಲ ಆ ಒಂದುಂಡು ಸುತ್ತು ಬರಂದುಲ್ಲು ಸುತ್ತು ಬರಂದುಲ್ಲೇರು. ಇತ್ತೆ ಇತ್ತೆ ಕೈದಾಪುಂಡು ನಮ್ಮ. ಇತ್ತೆ ಮುಲ್ಪ ಚೂರು ಕ್ಲೀನಿಂಗ್ ಉಂಡಿಲ್ಲ ಕಡೆ ನಮ್ಮ ಕ್ಲೀನ್ ಮಲ್ದಿಜ ಪಂಡ ಅಲ್ಪ ನೇಮ ಎಂಕ್ಲು ಮುಲ್ಪ ಕ್ಲೀನ್ ಮಲ್ತು ಪೂರ ಪೋನಾಗ ಅಲ್ಪ ನೇಮ ಅರ್ಧ ಆದುಪ್ಪುಂಡು. ಅಂಚೆಂಗಿಲೆ ಕ್ಲೀನ್ ಮಲ್ದಿಜ. ಇತ್ತೆ ಕ್ಲೀನಿಂಗ್ ಕೆಲಸ ಉಂಡು. I ಬೊಕ್ಕ ಜಿಪ್ಪುನಿ ಐಡೆಗಿತ್ತ ಈ ವ್ಲಾಗ್ ನಿಟಿಗೆ ಎನ್ ಮಲ್ತೊಂದುಲ್ಲ. I hope ನಿಕ್ಲೆಗ್ ಈ ವಿಡಿಯೋ ಇಷ್ಟ ಆದಪ್ಪು. ವಿಡಿಯೋ ಇಷ್ಟ ಆದಿತ್ತನ್ನಾಂಡ ವಿಡಿಯೋಗೆ ಲೈಕ್ ಮನ್ಪುಲೆ. ಚಾನಲ್ಗೆ ನನ್ನೆಲ್ಲ ಸಬ್ಸ್ಕ್ರೈಬ್ ಆದಿಜ್ಜಾರ್ನಾಂಡ ಆಯನಂತ ಬೇಗ ಸಬ್ಸ್ಕ್ರೈಬ್ ಮನ್ಪುಲೆ. ತಿಕ್ಕಗ ಪೊಸತ್ತು ವಿಡಿಯೋದೊಟ್ಟಿಗೆ. Until then, take care, bye.